ಬಿದ್ದಾರ್ದ ಪಂಡ ಓಟ್ ಪಾಡ್ರೆ ಬಿದ್ದಾರ್ದ ತುಲಿ ಏರ್ ಮತ್ತ ಒಯ್ಕ್ ಓಟ್ ಪಾಡ್ಯಾರ ನಾನು ಕೇನುಜಿ ಅಂಚಕೇನೆರ್ಲ ಬಲ್ಲಿ ಅವ ಓಟಾಂಡ್ ಓಟ್ ಪಾರ್ದಾಂಡ್ ತೋಡಿ ಓಟ್ ಪಾಡ್ಯಾನ ಅಂದ್ ಓಟ್ ಪಾಡ್ಯಾನ ಓಟ್ ಪಾಡ್ಯಾನ ಅಕ್ಕಗೂ ಚಾನಲ್ಗೆ ಅಕ್ಕತ್ ರಚ್ಚಗೂ ರಚ್ಚುದು ಪನ್ಪೆ ಅಕ್ಕಂದ್ ಪನ್ಪುಜೆ ಪನ್ನು ಅಕ್ಕಂದ್ ಟ್ಯಾಲೆಂಟೆಡ್ ಗೊತ್ತು ಬೇ ಸಾಂಗ್ ಪನ್ಪೆ ಭರತನಾಟ್ಯ ಪನ್ಪೆ ಪಂಡ ಕ್ಲಾಸ್ ಗೊತ್ತು. ಗೈಸ್ ಗುಡ್ ಮಾರ್ನಿಂಗ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇತ್ತೆಂಕಲ್ ಕಾಂಡೇನೆ ದೂರ ಬಿದ್ದಾರ್ದ ಪಂಡ ಓಟ್ ಪಾಡ್ರೆ ಬಿದ್ದಾರ್ದ ತುಲಿ ಓಟ್ ಪಾಡ್ರೆ ಬಿದ್ದಾರ್ದ ನಿಖಲ್ ಮತ್ತ ಓಟ ಅಂಡ ಕಮೆಂಟ್ ಮಂತ್ಲಿ ಓಟ್ ಮತ ನಮ್ಮ ಮೇನ್ ಹಕ್ಕು ಅತ ಮತದಾನ ನಮ್ಮೆಲ್ಲರ ಹಕ್ಕು ಪಂತಿರತ್ತ ಅಂಚ ಇತ್ತೆಂಕಲ್ಲ ಬಿದ್ದಾರ್ದ ಪೋದ್ ಬರ್ಪ. A few moments later. ಹಾಯ್ ಗೈಸ್, ಎಂಕಲ್ ಓಟ್ ಪಾರ್ದು ಬರ್ತೀನಿ ಆತ್ರೆ ಓಟ್ ಮತ ಪಾರ್ದಾಂಡ್ ಜನದಾಲೆ ಅಂಚ ಅಂಚ ಬೇಗ ಅಂಡ್ ಪಾರ್ದು ಬರ್ತೀನಿ. ನನ್ನ ಚಾ ಮತ ಬರ್ದು ಟಿಫಿನ್ ಮತ್ತು ದಿಂಜದು ಬೊಕ್ಕ ಬೇಲೆಗೆ ಪೋಡು ಬೇಲೆ ಉಂಡು ನೆಂಗೆ ಅಂಚ ಬೇಲೆಗೆ ಪೋಡು ಒಂದು ಎನ್ನ ತರ್ಡ್ ಓಟ ಅಂದು ತರ್ಡ ಫೋರ್ತ ಗೊತ್ತುಜಿ ತರ್ಡ್ ಆದಿಪ್ಪೋಡು ಓಟ್ ಅಂಚ ಎನ್ನ ಮೆಗ್ದಿನ ಇನಿ ಫಸ್ಟ್ ಓಟ್ ಅಂಚ ಅಲ್ಲಿಗೆ ಪೊಸತಿ ಎಕ್ಸ್ಪೀರಿಯನ್ಸ್ ಒಂದು ಅಂಚ ಪಾರ್ದು ಬರ್ತೀನಿ. ನಿಕಲ ಮತ್ತು ಓಟ ಅಂಡ ಅಂತ ಕಮೆಂಟ್ ಮಕ್ಕಳೇ ಏರ್ ಮತ್ತು ಒಯ್ಕ್ ಓಟ್ ಪಾಡ್ಯಾರ ನಾನು ಕೇನುಜಿ ಅಂಚಕೇನೆರ್ಲ ಬಲ್ಲಿ ಅವಾಕಲಾಕಲ ಇಷ್ಟ ನಿಕ್ಲಿಗೆ ಒಯ್ಕ್ ಪಾಂಡ ಇಡ್ಡ ಇಂದ ಅದಿಪ್ಪುಣ ಐಕ್ ಪಾರ್ದಿಪ್ಪಾರು ಅಂಚ ಬೊಕ್ಕದಾಲ ಇಜ್ಜಿ ಚಾ ನನ್ನ ಪರೋಡ ಆಗ್ತದೆ. ಚಾಗ ದಾದ ಮಂತದಿರಲ್ಲ ಗೊತ್ತುಜ್ಜಿ ಅಮ್ಮ ದೋಸೆ ಅದಿಪ್ಪೋಡು ಮೇ ಬಿ ಗೊತ್ತಿಜ್ಜಿ ನಾ ಚಾ ಪರೋಡು ಅಪ್ಪ ಚಾ ಪರ್ದು ಬೊಕ್ಕ ಬೆಲೆ ಇಪ್ಪಿದರು ಬೊಕ್ಕದಾದ ಪಂಡ ಎಂಕ್ ನಿಕ್ಕಲ್ ಅಬ್ಸರ್ವ್ ಮಂತಿಪ್ಪರೆ ಸಬ್ಸ್ಕ್ರೈಬರ್ಸ್ ಆವೊಂದುಲ್ಲೇರೆ ಎಂಕ್ ಪಂಡ ಡೇ ಬೈ ಡೇ ಗ್ರೋತ್ ಆವೊಂದು ಇನ್ಕ್ರೀಸ್ ಆವೊಂದೇ ಉಂಟು ಸಬ್ಸ್ಕ್ರೈಬರ್ಸ್ ಮಸ್ತ್. ಅವು ದಾದ ಎಂಚ ಪಂಡ ವ್ಯೂಸ್ ಎಂಕ್ ಬರೋಂದಿಜ್ಜಿ ವೀಡಿಯೋಸ್ಗು ಲಾಸ್ಟ್ ಒಂತೆ ದಿನದ ಇಂಚ ಪಾರ್ದಿನ ವೀಡಿಯೋಸ್ಗು ತೂವಲಿ ವ್ಯೂಸ್ ಇಜ್ಜಿ ಎಂಕ್ ದಾಲ ಅವು ಎಂಚ ಸಬ್ಸ್ಕ್ರೈಬರ್ ಆವೊಂದುಲ್ಲೇರು ಪಂಡ ಎನ್ನ ಅಪ್ಪನಲ್ಲ ಒಂಜಿ ಶಾರ್ಟ್ ವೀಡಿಯೋ ಪಾರ್ದಿತ್ತೇನೆ ಖಾಲಿ ಫೋಟೋಸ್ ಎಡಿಟ್ ಮಾಡ್ತದೆ ಅವು ಮಸ್ತ್ ವೈರಲ್ ಆ್ಯಂಡ್ ಐಕ್ ಕೋಡೆತುನಗೆ ಐತ 450K 430K ಏತ ಇತ್ತಡು 430K ವ್ಯೂಸ್ ಅದನ್ನು ಬೈದಂಡು ಬೊಕ 10K ಲೈಕ್ಸ್ ಮತ್ತು ಬೈದಂಡು ಅಂಚಾದು ಅವು ವೈರಲ್ ಆವೊಂದುಂಡು ಫುಲ್. ಅವು ಪಂಡ ನಮ್ಮ ಈ ತುಳುತ ಜನಕ್ಲೆಗೆ ವೈರಲ್ ಆವೊಂದು ಇಜ್ಜಿ ತೋಜೋಡು ಬೇತೆ ಕನ್ನಡ ಬೇತೆ ಲ್ಯಾಂಗ್ವೇಜ್ ಹಿಂದಿ ತಮಿಳ್ ಅಂಚ ಅಕ್ಲೆ ಮತ್ತು ಒಂದು ವೈರಲ್ ಆತನಾದಿಪ್ಪು ಕ್ಲಿಕ್ ಆತನಾದಿಪ್ಪು ಅಂಚಿದ ಜನಕ್ಕೆ ಅಂಚಾದ ಅಕ್ಲು ತುಳು ವೀಡಿಯೋಸ್ ತೂಪುಜೆರತ ಅರ್ಥ ಆಪುಜಾತ ಅಂಚ ತೂವೊಂದಿಜ್ಜೆರದ ಅದನ್ನ ಹೆಂಗೆ ಗೊತ್ತುಜುದು ಎನ್ನ ಇಮ್ಯಾಜಿನೇಷನ್ ಇಂಚ ಆದಿಪ್ಪೊಂದು ಅಂಚಾದ ಎಂಕ್ ವ್ಯೂಸ್ ಬರೋಂದಿಜ್ಜಿ ಬಟ್ ಸಬ್ಸ್ಕ್ರೈಬರ್ಸ್ ಇನ್ಕ್ರೀಸ್ ಆವೊಂದು ಲೇರ ಆ ವೀಡಿಯೋಸ್ ಮಾತ್ರ ವೈರಲ್ ಆವೊಂದೇ ಉಂಡು ಅಂಚ ಯಾನೇನಿದೆ ಫಸ್ಟ್ ಅವು ವೀಡಿಯೋಸ್ ಪಾರ್ದಂತೆ ದಿನ ವೈರಲ್ ಆದಿಜ್ಜ ನಾರ್ಮಲ್ ಏತ್ ವ್ಯೂಸ್ ಬರ್ಕೊಂಡು ಆತೆ ವ್ಯೂಸ್ ಬರ್ತಿತ್ತು 1K 1.5K ಏತ ಆತೆ ಬರ್ತಿತ್ತು. ರೀಸೆಂಟ್ ಆದಂಗೆ ಮೂಜಿನ ದಿನ ದುಂಬುದಿಂಚ ಮಸ್ತ್ ವೈರಲ್ ಆತಂದವು ಅಂಚ ಪ್ಲೀಸ್ ಎನ್ನ ವೀಡಿಯೋಸ್ನ ತೂಲೆ ಎರೆಗಂಡ ತುಳು ಅರ್ಥ ಆಯ್ತಿಂದ ಯಾನ್ನ ನೆಕ್ಸ್ಟ್ ಕನ್ನಡಡ್ಲ ಬ್ಲಾಗ್ ಮನ್ಪೆರೆ ರೆಡಿ ಇಲ್ಲೇ ಕನ್ನಡ ಪಂಡ ಕಂಟಿನ್ಯೂ ಕನ್ನಡನೇ ಮನ್ಪುಜಿ ಕೆಲವರ ಕನ್ನಡಡ್ಲ ಬ್ಲಾಗ್ಸ್ ಮನ್ಪೆ ಕೆಲವರ ತುಳುಟ್ಲ ಬ್ಲಾಗ್ಸ್ ಮನ್ಪೆ ಎಂಚ ಒಂದು ನಿಖಿಲ್ ಕಮೆಂಟ್ ಮನ್ಪಲೆ ತೂಲೆ ಗೈಸ್ ಓಟ್ ಪಾರ್ದಾಂಡ್ ತೋಡಿ ಲಾಸ್ಟ್ ಟೈಮ್ ಎನ್ನ ಕೈಕ್ ಫುಲ್ ಸ್ಪ್ರೆಡ್ ಮಂತಿತ್ತೇರಿ ಈ ಸತಿ ಮಲ್ಲೇಜಿ ಶೋಕ್ ಪಾರ್ದೆ ರಾಜು ರಾಜ್ ಓಟ್ ಪಾಡ್ಯಾನ ಓಟ್ ಪಾಡ್ಯಾನ ಬೇ ಓಯ್ ಓಟ್ ಪಾಡ್ಯಾನ ಅಂದ್ ಓಟ್ ಪಾಡ್ಯಾನ ಓಟ್ ಪಾಡ್ಯ ಆಂಡ ಬೇ ನಿನ್ನ ಓಟು ದ ಇಜ್ಜಿನಿ ಚಾಪರಿಯನಾ ದಾದ ತಿಂಡಿ ಪರೋಟ ಎಂಕ್ಲೆಲ್ಲದ ಬಿನ್ನೇರು ಎಂಕ್ಲೆಲ್ಲದ ಬಿನ್ನೇರು ಗೈಸಿ ಮೇ 2 ವರ್ಷ ತಮ್ಮೆ 2 ವರ್ಷ ಮೂಲೆ ಶಾಲೆ ಪೋತೀನಿ 2 ವರ್ಷ 3 ವರ್ಷ ಮೂಲೆ ಇತ್ತು 1 ವರ್ಷ ಮೂಲೆ ಎತ್ತಿನ ಲಾಕ್ಡೌನ್ ಬಂದು ಶಾಲೆ ಇದ್ದಾನ 1 ವರ್ಷ ಮೂಲೆ ಎತ್ತಿ 2ನೇ ಕ್ಲಾಸ್ ಮುಟ್ಟ ಮೂಲೆ ಆತ ಪೋತೀನಿ ಮೂಜಿನೇಕ್ ವಿಟ್ಲಾಗ ಪೋಯಿನಿ ಎಂಕಲ್ಲ ಮೋಕೆದ ತಮ್ಮೆ
ಪಾತೇರು ಹಲೋ ಹಾಯ್. ಬುಡು ಇವನಿಗೆ ಯಾವುದೋ ಒಂದು ಸಿಕ್ಕಿರ್ತಿದಂತೆ. ఆయన పత్తులాక పత్తు నాయకు కొసి ఆపండి ఇవి రాసి టీవీ తీత టీవీ మ్యూట్ మంతದ ಎಂಕಲ ಕಾಪಿ ರೈಟ್ಸ್ ಊರುನ್ ಬಂದು ಇಂದವು ಪರಂಕೊಂಡು ಕಾರಡ ಅಂಚಿದಿಲ್ಲ ఒక పని హాయ్ హలో నమస్కారం. హలో నమస్కార. మాత ఏం చోల్లరు అక్కగు ఛానల్గు అక్కత్తు రచ్చుగు రచ్చుది పనిపి అక్క అని పనిపించే పను అక్క అందు రచ్చుగు రచ్చు అక్క అని పను రచ్చుగు ಅವು ಯಾನೆ ಕಲ್ಪದಿನಿ ಎಲ್ಲಿ ಎಪ್ಪುನಾಗ ರಚ್ಚು ಪನು ಅಂದು ಇತ್ತೆ ರಚ್ಚುವೆ ಪನ್ಪಿ ಇತ್ತೆ ಅಪ್ಪು ನಿಂಗೆ ಅಕ್ಕ ಅಂದಲೆ ಎಪ್ಪೋಡೆ ನನ್ನ ಅಕ್ಕ ಅಂದಲೆ ಎತ್ತ ನಿಂಗೆ ಖುಷಿ ಅಪ್ಪು ಅಕ್ಕ ಅಂದಲೆ ಎಪ್ಪು ಅಕ್ಕನ ಚಾನಲ್ಗೆ ಅಕ್ಕನ ಚಾನಲ್ಗೆ ಅಕ್ಕನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮನ್ಪಲೆ ಲೈಕ್ ಕೊರ್ಲೆ ಶೇರ್ ಮನ್ಪಲೆ ವಿಡಿಯೋಸ್ ಮತ್ತೆ ತೂಲೆ ನಿನ್ನ ಕುದಾರ್ದಾಯ್ತ ಪನು ತನೀಶ್ 8ನೇ ಕ್ಲಾಸ್ ಪನು ಪೂರ ನನ್ನ 4ನೇ ಕ್ಲಾಸ್ ನನ್ನ 4 ಏಪ ಶಾಲೆ ಸ್ಟಾರ್ಟ್ ನನ್ನ ಶಾಲೆ ಸ್ಟಾರ್ಟ್ ಮೇ 29 ತೂಲೆ ಭರತನಾಟ್ಯ ಬೇಗ ಸತ್ಯ ಪನ್ಪೆ ಗೈಸಿ ಬೇತು ಟ್ಯಾಲೆಂಟೆಡ್ ಗೊತ್ತನೆ ಬೇ ಸಾಂಗ್ ಪನ್ಪೆ ಭರತನಾಟ್ಯ ಪನ್ಪೆ ಪಂಡ ಕ್ಲಾಸ್ ಗೊತ್ತಿಜೆ ಆಗ ಇಂಟ್ರೆಸ್ಟ್ ಉಂಟು ಯಕ್ಷಗಾನ ಬೊಕ್ಕ ತಾಸೆ ಬುಟ್ವೆ ಬೊಕ್ಕ ಈ ಭೂತದ ಮತ್ತೆ ಎಪ್ಪುಂಡತ ಈ ಎಣ್ಣೆ ಬೂಲಿ ಕೊರ್ನಾಗ ಪದ ಪನ್ಪೆರತ ಇನ್ನು ಮತ್ತೆ ಸೋಕ್ ಪನ್ಪೇಂಬೆ ಅಂಚ ಐಟ್ ಮತ್ತೆ ಇಂಟ್ರೆಸ್ಟ್ ಜಾಸ್ತಿ ಭೂತ ದೈವಾರಾಧನೆ ಐಟ್ ಮತ್ತೆ ಇಂಟ್ರೆಸ್ಟ್ ಜಾಸ್ತಿ ಬೊಕ್ಕ ಕಲ್ಪನೆಟ್ಲ ಉಲ್ಲೇ ಮನಸ್ಸು ಮಂತನ ಚೂರು ಜಾಸ್ತಿ ಏನು ಮನ್ಪೋಲಿ ಅವು ಬಾಯ್ಸ್ ಅಂಚಲಿ ಅಕ್ಲಿಗೆ ಕಲ್ಪೆರ ಮನಸ್ಸಿಜಿ ಅಕ್ಲಿ ಚೂರು ಮನಸ್ಸು ಮಂತನ ಟಾಪರ್ ಆವಲಿ ಅಕ್ಲಿಗೆ ನೆನಪು ಶಕ್ತಿ ಜಾಸ್ತಿ ಇಪ್ಪು ನನ್ನ ಪ್ರಕಾರ ಬಾಯ್ಸ್ ನಕ್ಲಿಗೆ ಗರ್ಲ್ಸ್ ಎಂಚ ಪಂಡ ಅಕ್ಲಿಗೆ ಓದುದು ಬಾಯ್ ಹಟ್ ಮಂತದು ನೆನಪು ದೀದು 5 ಬೊಕ್ಕ ಅಕ್ಲಿ ಎಕ್ಸಾಮ್ ಬರಿ ಅಂಡ್ ಅಕ್ಲಿಗೆ ಓದಿರಲ್ಲ ಇಂಟ್ರೆಸ್ಟ್ ಇಪ್ಪು ಪೊನ್ನುಲಿಗೆ ಅಂಡ್ ಆಂಜೋಕ್ಲ ಅಂಚ ಅಕ್ಲಿಗೆ ಹೊರ ತೂಂಡ ನೆನಪು ಇಪ್ಪು ಅಂಡ್ ಅಕ್ಲ ಆತ ಇಂಟ್ರೆಸ್ಟ್ ತೋರ್ಸ್ಪೌಜಿರ್ ಓದು ನೇಟ್ ಅಂಚ ಅವು ನಾಟಕದ ಡೈಲಾಗ್ ಬಿಟ್ಟು ಅವು ಇನ್ನು ಕೇಂದು ಬೋರ್ ಅಂಚ ಎಂಕ್ಲೆಗಿತ್ತೆ ಉರು ಅಪ್ಪನೇಕಿ ಇಂಬೆ ಒರಿ ಉಲ್ಲೆ ಗೋಣೆ ಅಂಚ ನನ್ನ ಎಲ್ಲ ಎಂಕ್ಲೆಗೆ ಮೆಹಂದಿಗೆ ಪಾಯರುಂಡು ಅತ್ತ ತನೀಶ್ ಎಲ್ಲ ಎಂಕ್ಲೆ ಮೆಹಂದಿಗೆ ಪಾಯರುಂಡು ಬೊಕ್ಕ ಮುರಣಿ ಅನ್ ಪಂಡೆತ ಆ ಮುರಾಣರನ್ ಎಂಗೇಜ್ಮೆಂಟ್ಗೆ ಪೋದಿತ್ತೆ ಮುರಣಿ ಎಂಕ್ಲ ಮುಲ್ಪದ ದೇವಸ್ಥಾನದ ಪ್ರತಿಷ್ಠಿತ ಒಂಜಿ ಮೆಹಂದಿಗೆ ಪೋಯರುಂಡು ಬಂದಿತ್ತೆ ತಾವು ಪೋತಿಜಿ ಗೈಸ್ ಪೋಯರ್ ಆಯ್ಜಿ ಮಸ್ತ್ ಬೇಜಾರನ್ ಪೋಯರ್ ಆಯ್ಜಿಂದು ಅಕ್ಲೆಗ್ಲ ಮಸ್ತ್ ಬೇಜಾರಾದಿಪ್ಪು ಪಂಡ ಕ್ಲೋಸ್ ರಿಲೇಟಿವೇ ಅಂಚ ಪೋವಂದಿನ ಸಿಚುವೇಶನ್ ಬರ್ತೇನೆ ಅಂಚ ಪೋಯರ್ ಆಯ್ಜಿ ಅಂಚ ಎಲ್ಲೇ ಆಯನ ದೊಡ್ಡಪರ ಮಗನ ಒಂದು ಎಂಗೇಜ್ಮೆಂಟಿಗೆ ಮೆಹಂದಿ ಎಲ್ಲಂಜಿ ಮದಿಮೆ ಅಂಚ ಆಯ್ತು ಪೋಯರು ಅತ್ತ ಇಂಬೆ ತೂಲೆ ಇಂಬೆ ಎನ್ನ ಮೆಗ್ಗೆ ಇಂಬೆ ಜೋರುಲ್ಲೆ ತೂಯಿಲ ಕೆಂಜೆ ಮನ್ಪುಂತುಲೆ ಪಾತೇರ್ ಬೆದ ದಂಡ್ಲ ಆಯ್ತಪ್ಪ ಆತಿರುಡು